ಹಾಯ್ ನಮಸ್ಕಾರ ಮಾತರಿಗಳ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಫಸ್ಟ್ ವಿಡಿಯೋ ಸ್ಟಾರ್ಟ್ ಆನಾಗೆ ಆ್ಯಂಡ್ ಸಾರಿ ಕೇನ್ವೆ ಸಾರಿ ದಾಯ್ಗ ಅನ್ಪಂಡ ಫ್ಯಾನ್ ಆನರ್ದಿತ್ತೆ ಆ್ಯಂಡ್ ಮೀದು ಬತ್ತಿನಿತ್ತೆ ಫ್ರೆಶ್ ಅದು ದಸ್ ನಥಿಂಗ್ ಆನ್ ಮೈ ಫೇಸ್ಬುಕ್ ಆ್ಯಂಡ್ ಒಂಚೂರು ಬೇತೆನೇ ತೋಜೇನಿತ್ತ ವೀಡಿಯೋಡು ವಾಯ್ಸ್లో ಒಂಚೂರು ಬೇತೆನೇ ಕೇನುಲ ಏನಿತ್ತ ವೀಡಿಯೋಡು ಗೊತ್ತುಂಡು ಯಾನ್ ಕಮ್ಯುನಿಟಿ ಪೋಸ್ಟ್ ಇಡ್ಲ ಪಾಡ್ದಿತ್ತೆ ಬೊಕ್ಕ ಲಾಸ್ಟ್ ವೀಡಿಯೋದ ಎಂಡಿಂಗ್ ಇಡ್ಲ ಪಾಡ್ದಿತ್ತೆ ಲಿಪ್ಸ್ದ ಕಲರ್ ಒಂಜಿ ಥರ ಅದು ಗೊತ್ತುಂಡು ಪಂಡ ಮೆಡಿಸಿನ್ಸ್ ದೆತ್ತೊಂದು ಹಿಂಗೆ ಮೆಡಿಸಿನ್ಸ್ ದೆತ್ತೊನಿ ಕೂಡಲೇ ಅಂಚೆನೇನ ಲಿಪ್ಸ್ ಒಂಜಿ ಥರ ಆಪುಂಡು ಒಂಜಿ ಥರ ಲಿಟ್ರಲಿ ಒಂಜಿ ಥರ. ಸೊ ಇತ್ತೆ ಆ್ಯಕ್ಚುಲಿ ಒಂಚೂರು ಪಿದಾಯ್ಪೋವರೆ ಉಂಡು ಐಗೋಸ್ಕರ ರೆಡಿ ಆರೆಗ್ ಅನ್ಕುಲ್ದೆ ರೆಡಿ ಆನಾಗ ಈಗ ಮಸ್ತ್ ಬೋರ್ ಆವೊಂದಿತ್ತು ನಾವು ಐಗೋಸ್ಕರ ಕ್ಯಾಮ್ರಾ ಆನ್ ಮಲ್ತೆ. ಹೆಡೇಕ್ ಶೀತ ಉಂಡು ನನಲ ಬಟ್ ಮೂಕುಡು ಎಂಚ ಜತ್ತೊಂದಿತ್ತು ಪಂಡ ರಡ್ಡು ದಿನಾಡ್ದಿಂಚಿ ಯಾನ್ ಐತ ಬಗ್ಗೆ ಗೂಗಲ್ ಪೂರ ನಾಡರೆ ಸ್ಟಾರ್ಟ್ ಮಲ್ತೆ. ವೈ ಇಸ್ ಮೈ ನೋಸ್ ಡ್ರಿಪ್ಪಿಂಗ್ ವಾಟರ್ ಲೈಕ್ ಲಿಕ್ವಿಡ್ ಅಂತ ಪೂರ ಕ್ವಶನ್ ಮಲ್ತದ್ದು ಗೂಗಲ್ಡಕ್ಕೆ ಏನಿರುತ್ತೆ ವಾಟ್ ಈಸ್ ಇಟ್ ಅಂದು. ಅಪ್ಪಾಗ ಇನ್ಫೆಕ್ಷನ್ ಆದಿನ ಚಾನ್ಸಸ್ ಉಂಡು. ಎಂಕ್ ತೋಜುನು ಹೆಂಗೆ ಗಡಿ ಹೆಡ್ಡೇಕ್ ಬರೋರೆಲ್ಲ ಒಂದುವೇ ಕಾರಣ ಬಟ್ ಅವು ಶೀತ ಜಪ್ಪು ಜಾವೆ ಮೂಕುಡ್ದು ಕೋಲ್ಡ್ ಆಪುನು ಹೆಡ್ಡೇಕ್ ಆಪುನು ಬಟ್ ಶೀತ ಜಪ್ಪುನೇ ಇಜ್ಜೇನು ಮಸ್ತ್ ಕಡಿಮೆ ಶೀತ ಜಪ್ಪುನು. ಸೊ ಏನು ಮಂಡ್ಯಡ ಒಂಜಿ ಏಪಲ್ ಐತಂಡು ಈ ಸಲ ಮಸ್ತ್ ಜೋರುಡೆ ಏನು ಸ್ಟಾಕ್ ಇತ್ತಿನ ಮಿನಿ ಮಂಡ್ಯಡ ಅಥವಾ ಓಲ್ಡ್ ಸ್ಟಾಕ್ ಪುನಃ ಗೊತ್ತುಜಿ ಒಟ್ಟು ಅವು ಸ್ಟಾಕ್ ಜತ್ತದ ಮೂಕುಡ್ದು ಕಂಟಿನ್ಯೂಸ್ ಅದೇನು ಬದುಕರೆ ಬಿಡ್ತುಜಿ ಮೂಕುಡ್ದು ಜತ್ತೊಂದೇ ಉಂಡು. ಐ ಆಮ್ ಸಾರಿ ನಿಕಲಿದ್ದ ಅದನ್ನೆಲ್ಲ ನರಕ ಒಂದಿತ್ತೇನ ಮೂಕುಡ್ದು ಜತ್ತೊಂದೇ ಇತ್ತೇನ. ಸೊ ಫೈನಲಿ ಕೋಡೆ ಡಾಕ್ಟರ್ ಅವ್ರಿ ಮೂಲೋರಿ ಉಲ್ಲೇರಿ ಯಾರೇನೋ ಡಾಕ್ಟರ್ನ ಕಾಲ್ ಮಲ್ಪ ಅದಿಂಗೆ ಪೋರೆಲ್ಲ ಅವನಿತ್ತು ಜಿ ಬುಡ್ಲೆ ಪೋಕಾಂದು ಎನ್ನೊಂದಿತ್ತೆ ಅದು ಪೂರ್ತಿಗಾದಾಗ ಡಾಕ್ಟರ್ ಕಾಲ್ ಮಾಡ್ತಿದ್ದು ಟ್ಯಾಬ್ಲೆಟ್ಸ್ ಪೂರ ಬತ್ತೇನು ವಾಟ್ಸಪ್ ಥ್ರೂ ಆ ಟ್ಯಾಬ್ಲೆಟನ್ನು ಕನತದಿತ್ತೆ ದೆತ್ತೊಂದೊಂದುಲೆ ಫೀವರ್ ಇತ್ತು ಜಿ ಬಟ್ ಹೆಡ್ಡೇಕ್ದು ಒಂಜಿ ಎಸ್ಕೇಪ್ ಆತೆ ಬೊಕ್ಕ ಅವು ಮೂಕುಡ್ದು ಜಪ್ಪುನು ಹಿಡಿದಿಲ್ಲ ಎಸ್ಕೇಪ್ ಆತೆ ರಡ್ಡು ದಿನಾಡ್ದಿಂಚಿ ಗಾಡ್ ಐ ಕಾಂಟ್ ಎಕ್ಸ್ಪ್ಲೇನ್ ಅಂಚ ಮೂಕುಡ್ದು ಜೊತ್ತೊಂದಿತ್ತು ಸಿವಿಯರ್ ಕೋಲ್ಡ್ ಆತನೆ ನನ್ನ ಲೈಫುಡು ಈತು ವರ್ಷ ಫಸ್ಟ್ ಟೈಮ್ ಈತು ಎಕ್ಸ್ಟ್ರೀಮ್ ಕೋಲ್ಡ್ ಅಂದು ಆತೀನಿ ಒಂದುವೇ ಫಸ್ಟ್ ಟೈಮ್ ತನಿಷಿಗೆ ಏನು ಪನೊಂದಿತ್ತೆ ತುಲೆ ನಮ್ಮ ನನ್ನ ಮಸ್ತ್ ಸ್ಟ್ರಾಂಗ್ ಅದು ಗ್ರೋ ಅಂತಿದ್ದೇನೆ ಹೆಲ್ತ್ ವಿಷಯ ಗೊತ್ತು ಜೆಕ್ಕ ಪಂಡ ಏನು ಪನ್ಪುನ ಆಯ್ತು ಗಡಿ ಶೀತ ಅವು ಪೂರದಾದ ಈತು ಶೀತ ನನ್ನ ಲೈಫಲ್ಲಿ ಫಸ್ಟ್ ಟೈಮ್ ಆತೀನಿ ತನಿಷ್ ಈತು ಸಿವಿಯರ್ ಆದ ತನಿಷ ಗಡಿ ಶೀತ ಹೋದೆ ಪೂಮಿ ಆಯ್ ಕಂಪೇರ್ ಮಾಡ್ತುನೆ ಓಕೆ ಅಂತ ಫೀಲ್ ಆಪುನ ಐಕೆ ಆಯ್ಗ ಅಂಚ ಪನೊಂದುಪ್ಪೆ ಸತ್ತೆ ರೆಡಿ ಅವರೇ ಕುಲ್ದೆ ಹೆಡ್ಡೇಕ್ ಒಂಚೂರು ಕಡಿಮೆ ಆಯ್ತು ಉಂಡು ಇಜ್ಜಿ ಬನ್ಪುಜಿ ಉಂಡು ಸಮ್ವೇರ್ ಇನ್ ದ ಕಾರ್ನರ್ ಇಟ್ ಈಸ್ ದೇರ್ ಟ್ಯಾಬ್ಲೆಟ್ದ ಪವರ್ಡ್ ಒಂಚೂರು ಪಾತಿರರೆ ಬಿಡ್ಕೊಂಡು ಟ್ಯಾಬ್ಲೆಟ್ದು ಪವರ್ ಕಡಿಮೆ ಆಯ್ಕೊಂಡ್ಲೆ ಪಿರಾ ಹೆಡೇಕ್ ಸ್ಟಾರ್ಟ್ ಆಗ್ಬೋದು. ಸೊ ಒಂಚೂರು ಪಿದಾಯ್ಪೋವರೆ ಉಂಡು ಪಂಡೈತೆ ಐಗೋಸ್ಕರ ಪಿದಾಡ್ರೆ ಅನ್ಕೊಳ್ದೆ ಗಂಟೆದ ಶಬ್ದಕ್ಕೇನುಂಡ ಪಿರಾಡ್ದು ಸಾನಡಿನಿ ಫ್ರೈಡೆ ಐತೆ ಐ ಆಮ್ ಪುಡಿಂಗ್ ಸೇಮ್ ಥಿಂಗ್ ಪಾನ್ಸ್ BB ಕ್ರೀಮ್ ಇದೇ ದುಂಬು ಇಂಚ ಬರೋಂದಿತ್ತೆ ಜಿ ಇತ್ತೆ ಪಂಪ್ ಬೈದು ನೈಟ್ ಒಂಜಿ ಸತ್ತೆ ರೆಡಿ ಆಪೆ ಪಕ್ಕ ರೆಡಿ ಆಪೆ ಹಿಂಗೆ ಮಸ್ತ್ ಬೋರ್ ಆವೊಂದಿತ್ತುಂಡು ಐಗೋಸ್ಕರ ಯಾನು ಕ್ಯಾಮರಾ ಆನ್ ಮಾಡ್ತಿದ್ದು ನಿಕಲ್ಡ ಪಾತಿರೊಂದುಲ್ಲೇ ಬಟ್ ಫ್ಯಾನ್ ಒಂಜಿ ಆನ್ ಉಂಡು ದಾಲ ಮನ್ಪರ ಆಪಿಜಿ ಒಂಚೂರು ಅಡ್ಜಸ್ಟ್ ಮಂತೊಂಡ್ಲೆ ಅವೆ ಲೈಟ್ ಅದು ಪಾಡ್ಗ ಲೈಟ್ ಅದು BB ಕ್ರೀಮ್ ಪಾಡ್ಗ ಯಾನು ದಾದೆ ಗೊತ್ತುಂಡೆ ಕೆಲವೇರು ನನ್ನಲ್ಲ ಕೆಲವೇರು ಕೇನು ದಾದ ಪಾಡುವರು ಮೋನೆಗೆ ಅಂತ ಐಗೋಸ್ಕರ ಮಸ್ತ್ ಸಲ ಪಂತೆ ಪಿದೈ ಪೋನಾಗ BB ಕ್ರೀಮ್ ಕೆಲವರ ಯಾನು ದಾದ ಪಾಡ್ವೆ ಪಂಡ ಶುಗರ್ದಾಗೆಲ್ಲ ಫೌಂಡೇಶನ್ ಪಾಡ್ವೆ ಅವೇನು ತಿಕ್ಕೊಂದಿಚ್ಚಿ ನನ್ನವರ ತೋರಿಸ್ಪಾವೆ ಇದನ್ನ ಈ BB ಕ್ರೀಮ್ ಬೇತೋಳ ಯೂಸ್ ಮಾಡ್ಬಿಜಿ ಬೊಕ್ಕ ಕಾಂಪ್ಯಾಕ್ಟ್ ಅದು ಸ್ಪಿನ್ಸ್ ದಕ್ಕಲ್ಲ BB ಪೌಡರ್ ಕಾಂಪ್ಯಾಕ್ಟ್ ದಾದವು ಸ್ಪಿನ್ಸ್ ದಕ್ಕಲ್ಲ BB ಫೇಸ್ ಸ್ಟಾಕ್ ಅವು ಯೂಸ್ ಮಾಡ್ವೆ ಓಕೆನಾ ಬೇತಿದಾಲ ಯೂಸ್ ಮಾಡ್ಬಿಜಿ ಒಂಚೂರು ಕಣ್ಣಕ್ಕೆ ಪಾಡ್ವೆ ಚೂರು ಡನ್ ಮುಗಿದಿವೆ. ಇರಿಟೇಷನ್ ಮೂಕ್ ಸಿವಿಯರ್ ಕೋಡೆ ಪೂರ ಒಂದು ಕಣ್ಣು ಹಿಂಗೆ ರೈಟ್ ಸೈಡ್ ಹೆಡ್ಡೇಕ್ ಇತ್ತಿ ನಾವೇ ರೈಟ್ ಸೈಡ್ ಮಸ್ತು ಪಂಡ ಅವು ಹಿಂಗೆ ಎಕ್ಸ್ಪ್ಲೇನ್ ಮಲ್ಪರೆ ಆಪುಜಿ ಅದು ತರೆಬೇನೆ ಹಿಂಗೆ ತರೆ ಇಂಚ ದಿಯರೆಲ್ಲ ಆಪುಜಿ ಬಗ್ಗಾರೆಲ್ಲ ಆಪುಜಿ ಇನ್ನು ತರೆನ ಕೊನಸು ದೊಲಾಂಡಲ್ಲ ದೀಕ ಅಂತ ಫೀಲ್ ಆವೊಂದಿತ್ತು. ಸೊ ಈ ಸೈಡ್ ಬೇನೆ ಎತ್ತಿನ ಕಾರಣ ಈ ರೈಟ್ದ ಕಣ್ಣು ಬಾತದಿತ್ತು ಮಸ್ತ್ ರಾತ್ರಿ ಅನ್ನಾಗ ಮಸ್ತ್ ಬಾತದಿತ್ತು ಒಂಜಿ ಎಕ್ಸ್ಟ್ರಾ ದಾದನ ಕಣ್ಣುಗಳು ಎದ್ದಿತ್ತು ಲೆಕ್ಕ ಇತ್ತು ಬೊಕ್ಕ ಫೈನಲಿ ಹೆಡ್ಡೇಕ್ ಕಡಿಮೆ ಆಗಿ ಬೊಕ್ಕ ಇತ್ತೆ ಕಣ್ಣು ಬಾತದಿನ ಒಂಚೂರು ಉಂಡಾತೆ ಬಟ್ ಕಡಿಮೆ ಆಗ್ತದೆ ಮಸ್ತ್ ಭಂಗ ಕೊಟ್ಟು ಆಂಡತ ಓಕೆ ಒಂದೇನೆ ಪೂಜಿಕ ತುಳು 8 ಡಾಟ್ಸ್ ಪಾಡಿ ಅಂದು ಲೈಟ್ ಅದು
ಇನ್ನು ಲಿಪ್ಸ್ ಒಂಜಿ ಥರ ಪೇಲ್ ಅದು ಪೋತುಂಡು. ಐ ಡೋಂಟ್ ಲೈಕ್. ಇದಾಯ್ ಪೂರೆ ಉಂಡು ತನೀಶ್ ಬರ್ಪೂಜಿ ಅಮ್ಮ ಪನೊಂದುಲ್ಲೆ ನಡ ದಾಯ್ ಪಂಡ ಉದಾಸಿ ನಾವೇ ಟಿ ವಿ ತು ಒಂದ್ಕುಲ್ಲು ನಿಡಿದಿನ ಐತೆ ಸಾನಕ್ ಪೋತೆ ತೂಜುಂಡು ಮೋಸ್ಟ್ಲಿ ಎನ್ನ ಮೀದು ಫ್ರೆಶ್ ಅಪ್ ಪೂರ ಅನಗ ಲೇಟ್ ಆಪುಂಡು ಬಯ್ಯ ಆಪುಂಡು ಅತ್ತೆ ಸಾನಕ್ ಪೋರೆನೆ ಆಪುಜಿ ಇಂಕ. ಬಟ್ ನೆಕ್ಸ್ಟ್ ವೀಕ್ ಹೋಗ ಅಂದುಲ್ಲೆ ಬೇಗ ಫ್ರೆಶ್ ಅಪ್ ಆದೆ. ಟ್ಯೂಸ್ಡೇ ದೀಪಾವಳಿ ಲಾತೆ ಅಂಚ ಮಸ್ತ್ ಲೈಟ್ ಪಾಡ್ಗ ಅಂದುಲ್ಲೆ ಇಂಕ ಕಣ್ಣುದಲ್ಪ ಮುಟ್ಟರೆಲ್ಲ ಪೋಡ್ಗೆ ಅವನು ಸತ್ಯ ಬಂತೆ ಪಿರೋ ಓಲ್ ಬಾಪುಡು ಅಂತ ಪೋಡ್ಗೆ ಕಣ್ಣು ಅಥವಾ ಹೆಡ್ಡೇಕ್ ಗಂಶ ಬಾತಿದ್ದೀನಿ. ಐ ಆಮ್ ಕಾನ್ಫಿಡೆಂಟ್ ಅಂಡಲ್ಲ ಯಾನೊಂಜಿ ಪನ್ಪೆ ಸೀಕ್ರೆಟ್ ನಿಕಲೆಗ್ ದಾದೆ ಗೊತ್ತುಂಡೆ ಯಾನೊಂಜಿ ರೆಗ್ಯುಲರ್ ಡಾಕ್ಟರ್ನ ವಿಸಿಟ್ ಮಲ್ಪೆ ಇಂಕ್ ದಾದಾಂಡಲ ಹುಷಾರಿಜ್ಜ ನಿನ ಕೂಡಲೇ ಇಂಕ್ ದಾಲ ಕ್ಯೂರೇ ಆವೊಂದಿಜ್ಜೆ ಅನ್ಪನ್ನಾಗ ಒಂಜಿ ಸಲ ಮಸ್ತ್ ತೆಮ್ಮ ಬೈದಿತ್ತು ನಾವೇ 3 months ಮುಟ ಪೋದಿತ್ತಿಜ್ಜಿ ಅವು ತೆಮ್ಮ ಏತ್ ಎಡ್ಡೆ ಡಾಕ್ಟರ್ಸ್ ನಡೆ ಪೋಂಡಲ ಹಿಂಗೆ ಅವು ತೆಮ್ಮ ಗುಣನೇ ಆದಿತ್ತಿಜ್ಜಿ ಎಂಕಲ್ನ ಇಲ್ಲದ ಕೈತಲ ದಲ್ಪನೆ ಒಂಜಿ ಡಾಕ್ಟರ್ ಉಳ್ಳೇರು ಸಿಂಪಲ್ ಡಾಕ್ಟರ್ ಆರು ಒಂಜಿ ಎಲ್ಲ ಕ್ಲಿನಿಕ್ ಉಂಡು ಮಸ್ತ್ ವರ್ಷದಿಂಚೆ ಉಂಡು ತೋಜೋಡು ದಾಯ್ಪಂಡ ಆರ್ನ ಕ್ಲಿನಿಕ್ ಉಡುಪುನ ಟೇಬಲ್ ಆದು ಪಡೆ ಟೆಲಿಫೋನ್ ಆದು ಪಡೆ ಅವು ಪೂರ ದುಂಬುದಾನೆ ಆರ್ ಚೇಂಜೇ ಮಲ್ದಿಜೇರು ಸೋಫಾ ಟೇಬಲ್ ಚೇರ್ ಬೊಕ್ಕಟ್ಟೆ ಆ ಯೂಸ್ ಮಲ್ಪುನ ಟೆಲಿಫೋನ್ ಪೂರ ದುಂಬುದಾನೆ ಅವೇ ಯಾನ್ ಅಡೆದಾಯ ಪೋಪೆ ಪಂಡ ಇಂಚನೆ ಯಾನೆನ್ನ ಪಾಸ್ಪೋರ್ಟ್ ಮಲ್ಪನಾಗ ಪೂರ ಎನ್ನ ಪುದರ್ ಚೇಂಜ್ ಮಲ್ಪರೆ ತಿಕ್ಕಡು. ಸೊ ಅಂಚಾದು ಎನ್ನ ಅಮ್ಮ ಡೆಲಿವರಿ ಆಚಿ ಮೂಲು ಕುಡ್ಲಾಡು ಪಂಡ ಆರ್ ಊರ್ದಾರೆ ಅತ್ತೆ ಅರ್ನ ವೇಣೂರು ಆರ್ನ ಊರು ಅಂಡಲ ಕುಡ್ಲಡ್ ದಾಯ್ ಡೆಲಿವರಿ ಆಯ್ಪಂಡ ದ್ಯಾಟ್ಸ್ ಅ ಡಿಫ್ರೆಂಟ್ ಸ್ಟೋರಿ. ಓಕೆ ಕುಡ್ಲಡ್ ಡೆಲಿವರಿ ಆತೀನಿ. ಸೊ ಆ ಹಾಸ್ಪಿಟಲ್ ನಾಡೋದು ಪೋದು ಡೆಲಿವರಿ ಮಲ್ತದಿನ ಡಾಕ್ಟರ್ನ ಪುದರ್ ತಿಕ್ಕಣೆಂಕ ಅಪಗ ಮೇರೆ ಎಂಕಲ್ ಇಲ್ಲದ ಕೈತಲೆ ಮೇರ್ ಪಂಡೇನೆ ನಾ ಹಸ್ಬೆಂಡ್ ಪಂಡೇರು ಮೇರೆ ಎಂಕಲ್ ಇಲ್ಲದ ಕೈತಲೆ ಉಪ್ಪುನ ಡಾಕ್ಟರ್ ಡಿಯರ್ ಅಲ್ಪ ಒಂಜಿ ಕ್ಲಿನಿಕ್ ಉಂಡತ ವಾರ್ನಾನೆ ಕ್ಲಿನಿಕ್ ಪಂಡೇರು. ಸೊ ಅಂಚ ಒಂಜಿ ದಿನ ಇಂಚನೆ ಹುಷಾರಿ ಇಂಚದಿನಪಗ ಇಂಚ ಪೂರ ಕೆಲವರ ತೆಮ್ಮ ಅವೇ ಕ್ಯೂರ್ ಆವದಿನಪಗ ಅನ್ಪೋದು ಆರೇನು ವಿಸಿಟ್ ಮಲ್ತೆ ಆ ಡಾಕ್ಟರ್ನ ವಿಸಿಟ್ ಮಲ್ಪುನಾಗ 3 months ದಿಂಚಿ ಪೋವೊಂದಿನ ತೆಮ್ಮ ಉಂಡತೆ ಆರ್ ಜಸ್ಟ್ ಕೊರ್ನಿಯ ಟ್ಯಾಬ್ಲೆಟ್ಸ್ ರಡೇ ದಿನ ಟೆನ್ನ ತೆಮ್ಮ ಮಾಯ ಅದು ಪೋನು ಒಡೆ ಪೋನು ಅಂದು ಗೊತ್ತುಜಿ. ಸೊ ಆ ನಿರ್ದಿಂಚಿ ಯಾನು ಎಂಕ್ ದಾದಾಂಡಲ ಓ ಮಸ್ತ್ ಜ್ವರ ಉಂಡು ಟ್ಯಾಬ್ಲೆಟ್ಸ್ ಏತದೆ ತೊಂಡ ಪೋಂದಿಜ್ಜತ ಮಸ್ತ್ ಹೆಡ್ಡೇಕ್ ಉಂಡು ಪೋಂದಿಜ್ಜತ ಅಂದ್ ಎಂಕ್ ಫೀಲ್ ಆಯ್ಕುಡ್ಲೆ ನಾನು ಆರ್ನಡೆ ರಪ್ಪಕ್ಕ ಬಲ್ತು ಉಡ್ಪೆ ಆರ್ನಡೆ ಪೋದು ವಿಸಿಟ್ ಮಲ್ತು ಬತ್ತುಂಡಲ ಅವೆಂಕ್ ಹುಷಾರಾಪುಡು. ಸ್ಟೋರಿ ದಾದ ಪಂಡ ಎನ್ನ ಅಮ್ಮಗೆ ಡೆಲಿವರಿ ಮಲ್ತದಿನ ಆರೆ ಅಪ್ಪಗ ಬೈದಿನ ಬಾಲ್ಯನು. ಸೊ ಇತ್ತೆ ಯಾನೀತು ಮಲ್ಲ ಇವಕ್ಕ ಎನ್ನ ಎಲ್ಲೆಲ್ಲ ಈ ಟ್ರೀಟ್ಮೆಂಟ್ಸ್ ದಾದಾಂಡಲ ಬೋಡಿತ್ತನ ಯಾನ್ ಆರು ನಡೆ ಬಲ್ತೆ ಆರು ಎಂಕ್ ಟ್ರೀಟ್ ಮಲ್ಪೇರು. ವೆರಿ ಸಿಂಪಲ್ ಡಾಕ್ಟರ್ ಆರ್ ಜಸ್ಟ್ 100 rupees ಮಾತ್ರ ದಿತ್ತೋನು ಐಟು ಮೆಡಿಸಿನ್ಸ್ಲ ಬರ್ಪುನು. ಬಟ್ ಯಾರನ್ನ ದಾಯಿ ಆಡೆ ಪೋಪೆ ಬಂಡು ಅವ್ರನ್ನ ಕೈಗುಣ ತೆಗ್ದೆ ಉಂಡು ಇಂಕು ಬೇತೆ ಕ್ಲಿನಿಕ್ಸ್ ಗಾಯ್ಕು ನೆಕ್ಕು ಪೋಣೆ ಅವ್ನು ಹುಷಾರೇ ಆಪುಜು ಲಿಟ್ರಲಿ ಇಕ್ಲು ನಂಬರ ಇಚ್ಛ ಹಿಂಗೆ ಗೊತ್ತುಜಿ. ಬಟ್ ಆರ್ ನಡೆ ಜಸ್ಟ್ ಓರ ಇಂಚಕ್ಕೆ ಪೋದು ಕಾರ್ದಿದ್ದು ಅಲ್ಪನೇ ಹೊರ ಕೆಲವರ ಟ್ಯಾಬ್ಲೆಟ್ ಕೊಡ್ಪೇರು ಅಲ್ಪನೇ ನೀರ್ಲ ಟ್ಯಾಬ್ಲೆಟ್ಲ ಕೊಡ್ಪೇರು ಅವೇನು ತೆತ್ತೊಂಡು ಬಿಡ್ಪೆ ಅನ್ನ ಅಡೆ ಪೋದು ಬತ್ತಿಕೊಂಡೆ ಎನ್ನ ಒಂದಿಕ್ಕೆ ಏನು ಮೆಂಟಲಿ ಅನ್ ಚಾತೇನ ಓಕೆ ಯಾರು ನಡೆ ಪೋಂಡನೆ ಅವ್ನು ಹುಷಾರು ಹಾಕ್ಬಿಡು ಒಂದು ಗೊತ್ತುಜಿ. ಆರ್ನ ಕೈಗುಣ ತೆಗ್ಡೆ ಉಂಡು ಆರ್ ನಡೆ ಪೋದು ಒಂಜಿ ವಿಸಿಟ್ ಮಲ್ತಿ ಕೂಡಲೇ ಎಂಕ್ ಹುಷಾರಾಪುನು. ಸೊ ದ ಎಂಡ್ ಆಫ್ ದ ಸ್ಟೋರೀಸ್ ಎನ್ನ ಅಮ್ಮಗೆ ಡೆಲಿವರಿ ಮಲ್ತಿದಿನ ಡಾಕ್ಟರ್ ಆರು. ಸೊ ಅವೇ ಬಾಲೆ ಯಾನು ಪಿರ ಆರ್ನ ಕೈತಲೆ ಬೇದೆ. ಸೊ ಆರ್ನಡ್ ಯಾನಿತ್ತು ಟ್ರೀಟ್ಮೆಂಟ್ ಇತ್ತು ನೊಂದುಲ್ಲೆ ಎನ್ನ ಪಂಡಲ ಪೋಂಡ ಅವ್ ಕ್ಲಿನಿಕ್ ತೊಚ್ಪಾವೆ ನಿಕಲೆಗ್. ಸೊ ಇಂಚನೆ ಯಾನ್ ಪಾತ್ರನ ಇಂಚನೆ ಆಯ್ತಾ ಸ್ಟೋರಿ ಪನೊಂದೆಪ್ಪೆ ನಾ ಕಣ್ಣುದಲ್ಪ ಪೂರ ತುಲೆ ಒಂಜಿ ಥರ ಗುಂಡಿ ಬುರ್ದಿಲ್ಲೆ ಕಾತು. ಐ ಡೋಂಟ್ ಲೈಕ್ ಮೈ ಫೇಸ್ ನಾವು. ಓಕೆ ನಾನು ಫುಲ್ ರೆಡಿ ಆಗಿ ಬುಕ್ಕನ್ನಿಗಳ ಪಾತಿರುವೆ ನಾನು ನಿಜನ ರೆಡಿ ಆಪುಜಿ ಸತ್ಯನಿಗಳ ಪಾತ್ರ ಆ್ಯಂಡ್ ಐ ಆಮ್ ರೆಡಿ ಆಯಿ ನಾನು ವಿತ್ ಗ್ರೇಟ್ ಡಿಫಿಕಲ್ಟಿ ಆತೇನ ಚೀಚಿ ಅಂಡೆಲ್ಲ ರೆಡಿ ಆಯಿ ತನಿಷ್ಲ ರೆಡಿ ಆಯಿ ಯಾನ್ಲ ತನಿಷ್ಲ ಬ್ಲ್ಯಾಕ್ ಆ್ಯಂಡ್ ಬ್ಲ್ಯಾಕ್ ಪಾಡಿಯ ಇತ್ತೆ ಗೊತ್ತಾಯಿ ನೀ ಎಂಕ್ ಯಾನೇ ರೆಡಿ ಮಲ್ತಿನ ಆಯ್ನ ಪೂರ ಡ್ರೆಸ್ ಪಂಡ ಉಲ ಒಂಜಿ ಟೀ ಶರ್ಟ್ ಉಂಡು ಬ್ಲೂ ಇಶ್ ಉಂಡು ಅವನಿಗೆ ವೈಟ್ ತೋಜೋಡ ಇಜಿ ಕರೆಕ್ಟ್ ತೋಜೋಡು ವೈಟ್ ಕಲರ್ದ ಒಂಜಿ 3/4 ಅವು ಆ್ಯಕ್ಚುಲಿ ದೆತ್ತೊಂಡಾಗ 3/4 ಆದಿತ್ತು ನಿತ್ತ ಹೆಂಗೆ ಚಡ್ಡಿ ಆತು ನಾವು ಆತ ನೀಡ್ದೆ ಬೋಯ್ತು ನಾವು ಚಡ್ಡಿಯೇ ಅಂದ ಅಂಚ ಇದ್ದ ನಮ್ಮ ಇರುವೇರು ಮ್ಯಾಚಿಂಗ್ ಆತ ಬ್ಲ್ಯಾಕ್ ಆ್ಯಂಡ್ ಬ್ಲ್ಯಾಕ್ ಈಗ ಯಾನ್ ವಾಚ್ ಪಾಡಿಯೇ ಸ್ಮಾರ್ಟ್ ವಾಚ್ ಆಯ್ತು ಬೋಡಿತ್ತು ತೋಜೋಡು ಸ್ಮಾರ್ಟ್ ವಾಚ್ ಯಾನ್ ಪಾಡ್ದು ಉಡಿ ಆತ ಬಲೆ
ಈಗ ಬರೋರೆ ಇಂಟ್ರೆಸ್ಟ್ ಇತ್ತು ಜೊತೆ ದಾಯ್ ಕುಜಲ್ ಬುಡೋಡ್ ತನೀಶ್ ಆಲ್ರೆಡಿ ತಾರೆ ಬೇನೆ ಉಂಟು ಅಂಕಲ್ ಅಲ್ಲೇ ಬತ್ತೀನಿ ಗಾಡಿ ಹುಂತಾಯ್ನಿ ಪಿರಪಿದಡಿನಿ ಅಂಕಲ್ ದಾಯ್ ಬಾಲೆ ಇಂಟ್ರೆಸ್ಟ್ ಇಟ್ಟಿರೇಗಿನಿ ಬರೋರೆ എന്നോട് ബറർ ഇഷ്ട ഇജ്ജായിരേക്ക് ಟಿ ವಿ ತೂವರೈತನೆ ರಿಲ್ಯಾಕ್ಸ್ ಅದು ಓದು ಜರ ಇರು ದಸರಾದ ಹಾಲಿಡೇ ಮುಗಿದು ಶಾಲೆ ಸ್ಟಾರ್ಟ್ ಆಗ್ಬೇಕಾ 2 ಸಲ ಓದಿದೆ ಆತೆ ಓದುದಿನೇ ಇಜ್ಜಿ ಫುಲ್ ಇಂಚೆನೆ ದಿನ ಒಂಜೊಂಜಿ ರೀಸನ್ ಇತ್ತೆಂಗೆ ಹುಷಾರ್ಲ ಇಜ್ಜಿ ಕೊಡೆ ಹುಷಾರ್ ಇಜ್ಜಿಂಡಲ ಸಿವಿಯರ್ ಹೆಡ್ಡೇಕ್ ಇತ್ತಂಡಲ ಕೊಡೆ ಒಂಚೂರು ಓದಾವಂದಿದ್ದೆ ಅಪ್ಪಗೆ ನನ್ನ ಹಸ್ಬೆಂಡ್ ಬತ್ತದ ಆಯ್ನ ದೂರನ ಕೊನ ಏರು ಬೊಕ್ಕ ಹೆಂಗೆ ಮರತ್ಕೊಂಡು ರಾತ್ರಿ ಒನಸ್ ಪೂರ ಆದು ಟ್ಯಾಬ್ಲೆಟ್ ಪೂರದಿತ್ತು ನೀವು ಬೊಕ್ಕ ಇನ್ನ ಮಂಡೆಕ್ಕೊಂಡು ಎಡಪರೊಂದಿತ್ತೆ ತನಿಷ್ ಬಾಕಿದ ಓದಿನೇ ಇಜ್ಜತ್ತೈ ಶಂಕರ್ದು ತೀರ್ಥ ಬತ್ತಂಡ ಖಾಲಿ ಆಗಿ ತೀರ್ಥ ಯಾನ್ ಪಂಡ ಮಾತ್ರ ಓದುದೆ ನಮಗೆ ಆಯದ ಬುಕ್ ದೆಪ್ಪರಿಚ್ ಮಾತ ಜೋಕುಲ್ಲ ಅಂಚೆನೆ ಅಫ್ಕೋರ್ಸ್ ಯಾನ್ಲ ಅಂಚೆನೆ ಎಂಕಲ ಶಂಕರ್ದು ತೀರ್ಥ ಬತ್ತಂಡ ಖಾಲಿ ಓಕೆ ಕುಜಲ್ ಬಾಲೆ ಒಂಜಿ ಕುಜಲುಡು ಒಂಜಿ ಗೊಬ್ಬೊಚ್ಚಿತ್ತೆ ತರೆಬೇನೆಲ್ಲ ಉಂಡು ಬೊಕ್ಕ ಜಾಸ್ತಿ ಅವು ಹೊಲೆ ಕುಲ್ಪೊಲೆ ಅಲ್ಪ ಕುಲ್ಲುಲೆ ತುಲಗೆ ಆಯ್ನ ಎಕ್ಸ್ಪ್ರೆಷನ್ ಓಕೆ ನೀನಿತ್ತ ವೀಡಿಯೋಡ್ ಆ್ಯಕ್ಚುಲಿ ಮಸ್ತ್ ಪಾತೇರಿ ಸೊ ದಾದಾಂಡಲ ಶೇರ್ ಮಲ್ಪುನಂಚಿನ ವಿಷಯ ಇತ್ತಡ ನೆಕ್ಸ್ಟ್ ಬ್ಲಾಗು ನಿಕಲೊಟ್ಟು ಶೇರ್ ಮಲ್ಪೆ ಈಚಿಂಡ ಇಜ್ಜಿ ಬೊಕ್ಕ ಈ ವಿಡಿಯೋನಂತೂ ಸದ್ಯ ಗಿಡೆಗೆ ಎಂಡ್ ಮಲ್ಪೆ ಗೆಟ್ ರೆಡಿ ವಿತ್ ಮೀ ಅಂದೆಲ್ಲ ಟೈಟಲ್ ಪಾಡ್ರೆ ಆಪುಜಿ ದಾಯ್ಪ ನಾನು ನಿಕಲೋಡ್ ಪಾತೆರೊಂದೆಲ್ಲ ಕಂಪ್ಲೀಟ್ ಆದಿನ ರೆಡಿ ಆಯ್ಜಿ ನಾನು ಪಂಡ ಮೇಕಪ್ ಪೂರ ಅಪ್ಪಡ ಮೇಕಪ್ ಓಕೆ ಮೇಕಪ್ ಕೆಲವೇರು BB ಕ್ರೀಮ್ ಪಾಂಡ ಮೇಕಪ್ಪನ್ನು ಕನ್ಸಿಡರ್ ಮಲ್ಪುಜೇರು ಕೆಲವೇರು ಅವೆಲ್ಲ ಮೇಕಪ್ಪನ್ನು ಕನ್ಸಿಡರ್ ಮಲ್ಪೇರು ಸೊ ಅಂಚ ಅದಕ್ಕೆ ಎಂಚ ದಾದಪ್ಪ ನೋಡೋಣ ಗೊತ್ತಾಯ್ಜಿ ಸೊ ಅಂಚ ಮೋನೆಗೆ ಐತಾ ಅನ್ನಾಗ ಅಂಚ ಬನ್ಕ ಐತಾ ಅನ್ನಾಗ ಕಂಪ್ಲೀಟ್ ಐತಾ ಅನ್ನಾಗ ನಿಕಲೊಟ್ಟೆ ಇತ್ತುಜಿ ಅವೇ ನಡೆಗೆ ನಡುಟೆ ಉಂತಾಯತ್ತೆ ಸೊ ಟೈಟಲ್ ಅಂಚ ಅದು ಗೆಟ್ ರೆಡಿ ವಿತ್ ಮೀ ಸಾರಿ ಗೆಟ್ ರೆಡಿ ವಿತ್ ಯು ಅಂದೆಲ್ಲ ಪಾಡ್ರೆ ಲೆಟ್ಸ್ ಸಿ ಟೆಕ್ ಹೆಂಗೆ ಕೆಲವರ ಯಾನ್ ವೀಡಿಯೋ ಮಲ್ತು ಬಿಟ್ಬೇಕು ಟೈಟಲ್ ದಾದ ಕೊರ್ಪು ನಂದೇ ನಮ್ಮ ಮಂಡೇಗೆ ಬಲ್ಪುನೇ ಇಜ್ಜಿ ಕೆಲವೇರೆ ಆಕಲ್ಲ ಟೈಟಲ್ ಏತು ಇಂಟ್ರೆಸ್ಟಿಂಗ್ ಅದು ಪಂಡ ಆ ಟೈಟಲ್ ತೂದೇ ನಿಕುಲು ಕ್ಲಿಕ್ ಮಂತದ ಆ ವೀಡಿಯೋ ತೂಪರು ಬಟ್ ಹೆಂಗೆ ಅಂಚ ಇಂಟ್ರೆಸ್ಟಿಂಗ್ ಟೈಟಲ್ ಪಾಡ್ರೇನೇ ತಿಕ್ಕುಜಿ ಬೊಕ್ಕ ಹೆಂಗೆ ಕೊಟ್ರಾಶಿ ಸುಳ್ಳು ಪಾಡ್ರೆಲ್ಲ ಇಷ್ಟ ಆಪುಜಿ ಕೆಲವೇರ್ನ ವೀಡಿಯೋ ಎಂಚೊಪ್ಪುಂಡು ಪಂಡ ಟೈಟಲಿಗೆ ತಕ್ಕಾಕಲ್ಲ ವೀಡಿಯೋ ಒಪ್ಪುನೇ ಇಜ್ಜಿ ಟೈಟಲೇ ದಾದನ ಒಪ್ಪುನು ಅವು ಕ್ಲಿಕ್ ಮಂತದ ಆ ವೀಡಿಯೋ ತೂನಾಗ ಇಟ್ಟು ವಿಷಯನೇ ದಾದನ ಒಪ್ಪುನು ಯಾನ್ ಅಂಚ ಪೂರ ಪಾಡ್ರೆ ನಿಕಲೆ ಕ್ಯೂರಿಯಾಸಿಟಿ ಬರ್ಪಾರೆ ಕೆಲವರ ಪೂರ ಟೈಟಲ್ ನಾಡ್ದು ಬಾರಿ ಮಂಡೆ ಖರ್ಚು ಮಲ್ತು ಪೂರ ಪಾಡ್ವೆ ಬಟ್ ಫ್ಲಾಪ್ ಆಪೆ ಯಾರು ಆತು ಇಂಟ್ರೆಸ್ಟಿಂಗ್ ಅದು ಟೈಟಲ್ ಪಾಡುನೇ ಇಂಚ ವೈ ಇಸ್ ದ್ಯಾಟ್ ಐ ಡೋಂಟ್ ನೋ ಸೊ ನೀ ಮಸ್ತ್ ಪಾತೇರಿ ಅತ್ತೆ ನಿಕಲ್ಡ ಸೊ ಆಯ್ಗೋಸ್ಕರ ನಿನ್ನಿತ ವೀಡಿಯೋ ನೀಡೆಗೆ ಏನು ಮನ್ಫೆ ದಾದಾಂಡಲ ವಿಷಯ ಶೇರ್ ಮಲ್ಪರಿತಿಲ್ಲ ಪಿರೋರ ಪರೋದಿಲ್ಲ ನೆಕ್ಸ್ಟ್ ವೀಡಿಯೋ ಶೇರ್ ಮಲ್ಪೆ ಪಿದಾಯಿ ಪೋನಾಗ ದಾದಾಂಡಲ ಓಕೆ ದಿಸ್ ಇಸ್ ವೆರಿ ಇಂಟ್ರೆಸ್ಟಿಂಗ್ ನಿಕಲ್ಡ ಶೇರ್ ಮಲ್ಪುಗ ಅಂತ ಫೀಲ್ ಅಂಡ ಆ್ಯಂಡ್ ಶೇರ್ ಮಲ್ಪೆ ಇಜುಂಡ ಇಚ್ಚಿ ಓಕೆ ಎನಿವೇಸ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ಕು ಆಯ್ನಾತು ಬೇಗ ಬೊಕ್ಕನೆ ಪಸತ್ ಆಯ್ನ ವೀಡಿಯೋಡು ಮಾತೆಲ್ಲ ಟೇಕ್ ಕೇರ್ ಆ್ಯಂಡ್ ಎನ್ನ ವೀಡಿಯೋಗೂ ಪ್ಲೀಸ್ ಹಿಟ್ ಲೈಕ್ ಶೇರ್ ఒక నన్నలా షేర్ ఉంచి మనపులే మరపదే సబ్స్క్రైబ్ మల్లించండి సబ్స్క్రైబ్